ಹಾಯ್ ಮಾತ್ರೆಗ್ಲಾ ಇನ್ನು ಯಾನ್ ಬ್ಲಾಗ್ಡ್ ಒಂಜಿ ವಿಶೇಷದಾದ ಪಂಡ ಅಷ್ಟಮಿದ ದುಮ್ನಾನ ಏನಪುರ ಮಲ್ಪನಮ ಐತ ಬಗ್ಗೆಲ ನಿಕಲ್ನೊಟ್ಟು ಶೇರ್ ಮಲ್ಪರೆ ಉಲ್ಲೆ ಐತ ಒಟ್ಟುಗು ಎನ್ನ ತರಕಾರಿ ತೋಟಡ್ ತರಕಾರಿ ಪುರ ಏನ್ ಆತುಂಡು ಇತ್ತೆನ ನೀರ್ಮೈ ಪರಿಸರ ಮಲ್ದಿತ್ತೆ ಮರಣಿ ಪುರ ಇತ್ತೆ ವರ್ಷ ಬತ್ತಂಡು ಅಂಚ ನೀರ್ದ ಅಗತ್ಯ ಇಜ್ಜಿ ಆ ಟೈಮಡ್ ಯಾನ್ ತರಕಾರಿ ಆವೊಡು ಪಂದ್ಯಾನ್ ಮಸ್ತ್ ನೀರ್ ಪೂರ ಮೈತುದ ಐಕ್ ಗೊಬ್ಬರ ಪೂರ ಪಾಡ್ದ್ ಬಾರಿ ಶೊಕ್ ಮಂದಿತ್ತೆ ಅಂಚ ಅದಿತ್ತೆ ಇಂಕ್ ತರಕಾರಿ ಅವೊಂದುಲ ಉಂಡು ಏನ ಪೂರ ತರಕಾರಿ ಆತುಂಡು ನನಿಕಲ್ನೊಟ್ಟು ಶೇರ್ ಮಲ್ಪೆ ಅವೇ ತರಕಾರಿ ಡ್ಯಾನ್ ಎಂಚಿನಂಚಿ ಸ್ಪೆಷಲ್ ರೆಸಿಪಿ ಮಲ್ದೆ ಹೆಲ್ದಿ ಆದಿನ ರೆಸಿಪಿ ಅವು ಬೊಡ್ಡ ನೀವು ಖಂಡಿತ ಟ್ರೈ ಮಲ್ಪಲೆ ಬೊಕ್ಕ ಅಂಚನೆ ಅಷ್ಟೇ ಮಿದ್ದುಮ್ನಾನಿ ಇಂಕಲ್ನ ಅಂಚಿ ಸೈಡ್ ಕೆಲವು ಕಡೆ ಪೂಜೆ ಉಂಪೆರ್ ಕೆಲವು ಕಡೆ ಬೇತೆಲ ಪುದರ್ ಪನ್ಪೆರ್ ಒಂದು ಬಬ್ಬರೆಗ್ ದೀಪಿನ ಕ್ರಮ ಉಂಡು ಅವೆನ್ ಎಂಚ ಎಂಕುಲ್ ಮಲ್ಪುನು ಈ ಊರುಡು ಎಂಚ ಕಡೆ ಚೂರು ಚೇಂಜಸ್ ಉಂಡು ದೇಪಂಡ ಎನ್ನ ಅಮ್ಮನಿಲ್ಲಡ್ ಮಲ್ಪನೆಕ್ಲ ಮೂಲು ಮಲ್ಪನೆಕ್ಲ ಚೂರು ಚೇಂಜ್ ಉಂಡು ನಾವು ರಿಯರಿ ಎಂಚ ಆಚರಣೆ ಮಲ್ಪೆರ್ ಐತ ಬಗ್ಗೆ ಎಲ್ಲ ನಿಕಲ್ ಒಟ್ಟುಗು ಏನು ಶೇರ್ ಮಲ್ಪರ ಉಲ್ಲೆ ಬೊಕ್ಕ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಕೆಲವೊಂಜಿ ವಿಷಯ ಎಂದಾಯ್ಕ್ ಇತ್ತೆ ಒಂದು ಶೇರ್ ಮಲ್ಪೊಂಡ ಎದುರುಗವು ನಮನ ಜೋಕುಲು ಪೂರ ಮಲ್ಪೆರೆ ಗೊತ್ತು ಅಂಡ ನಮಕೊಂಚ ಅವು ನೆನಪಿಪ್ಪುಂಡತೆ ಒಂಜಿ ನಮ್ಮ ಇಂಚ ಒಲ್ಲ ಸೋಷಿಯಲ್ ಮೀಡಿಯಾಡ್ ಪಾಡ್ದಿತ್ತಾಳೆ ಯೂಟ್ಯೂಬ್ ಒಂಜಿ ಪಾಡ್ ನಾವು ವಿಡಿಯೋ ಏಪಲ ಎದುರುಗ್ಲ ತೂವೊಲ್ಲೆತ್ತ ಪನ್ಪಿನ ವಿಷಯ ಯಾನೊಂದೆನೆ ಶೇರ್ ಮಲ್ತೊಂದುಲ್ಲೆ ಬೊಕ್ಕ ಅಂಚನೆ ನಿಕುಲು ಒಂದು ಕಂಟಿನ್ಯೂ ತೂಲೆ ವಿಡಿಯೋ ನಿಕುಲಗೆ ಇಷ್ಟ ಒಂದೆನ್ನುವೆ ಮಸ್ತ್ ಶೋಕ್ ಉಂಡು ಅವ್ರ ರೆಸಿಪಿಲ ಮಸ್ತ್ ಎಡ್ಡೆ ಉಂಡು ಕಂಟಿನ್ಯೂ ತೂಲೆ ಎಂಚಿನಂದ್ ನಿಕುಲಗೆ ಟೈಟಲ್ ಗೊತ್ತಾಪುಂಡು ರೆಸಿಪಿ ಏನ ಬಂದ್ ಅಂಡಲ ನಿಕುಲು ಅವೆನ ತೂಯರ್ಡ ಗೊತ್ತಾಪುಂಡೆ ಖಾಲಿ ಟೈಟಲ್ ತೂರ್ದತ್ ಅವೆನ್ ಮಲ್ತರ್ಡ ಟೇಸ್ಟ್ ಎಂಚ ಓಕೆ ಒಂಜಿ ಡಿಫ್ರೆಂಟ್ ಸ್ಟೈಲ್ ಅವೆನ್ ಮಲ್ದೆಲ ನಾರ್ಮಲ್ ಆದ್ ಮಲ್ಪುಲಕತ್ತೆ ಚೇಂಜ್ ಮಲ್ದೆ ನಾನು ಎಂಚ ಮಲ್ಪುನು ನಿಕುಲ್ಲ ಟ್ರೈ ಮಲ್ಪಲೆ ಬೊಕ ಎಂಚ ಬಂದು ನಿಂಗೆ ಕಮೆಂಟ್ ಮಲ್ತ್ಲ ಪನ್ಲೆ ಯಾನ್ ಮಸ್ತ್ ಸರ್ತಿ ಪನ್ಪೆ ನಿಕುಲೆಗ್ ಏನಲ್ಲ ನಿಕುಲ್ ರೆಸಿಪಿ ಟ್ರೈ ಮಲ್ದಡ ಕಮೆಂಟ್ ಪನ್ಲೆ ಬಂದು ಒಂಜಿ ರಡ್ಡ್ ಕಮೆಂಟ್ ಬರ್ಪುಂಡು ಆತೆ ಬೊಕ ಕೆಲವೆರ ದಾಲ ಕಮೆಂಟ್ ಲ ಮಲ್ಪುಜರ್ ಅಂಚ ಅದಾಗ ಒಂಚೂರು ಬೇಜಾರಾಪುಂಡು ದಾಯೆಗ್ ಏನ ಇದೆಲ್ಲ ಪನೊಂದಿಪ್ಪೊಡು ಎರೆಗ್ಲ ಇಷ್ಟ ಪುಜದಾನೆ ಅಂದ್ ಇಷ್ಟ ಹಚ್ಚಿಡ್ ಐಟ್ ಏನಲ್ಲ ಮಿಸ್ಟೇಕ್ ಇತ್ತನಲ್ಲ ನಿಕುಲು ಕಮೆಂಟ್ ಮಲ್ಪೊಲಿ ಇಂಚ ಮಲ್ದಿನ ರೆಸಿಪಿ ಇಂಚ ಆತುಂಡು ಅವು ಎಡ್ಡೆ ಎತ್ತಚಿಂದಿಲ ಪನೊಲಿ ಇಂಕದಲ ಆತು ಬೇಜಾರಿಜ್ಜಿ ನಮ ಸುಧರ್ಪ ಅವೆನ್ ಪಂಡ ಸುಧಾರಣೆ ಕನ್ಪ ನಮ್ಮಡ ಏನ ಮಿಸ್ಟೇಕ್ ಆತಿನೇನ ಕರೆಕ್ಟ್ ಮಲ್ಪರೆ ಆಪುಂಡು ಕೆಲವೆರ್ ಎಡ್ಡೆ ನಮ್ ಯಾನೇ ರೆಸಿಪಿ ಕರೆಕ್ಟ್ ಮಲ್ಪುಂದು ಪನ್ಪುಜಿ ನಿಕುಲು ಎನಡ್ ತಿರ್ಶೋಕು ರೆಸಿಪಿ ಮಲ್ಪುನ ಕುಲ್ಲ ಇಪ್ಪುವೆರ್ ನಿಕುಲ್ಲ ಇಂಕೊಂಚೂರು ಸಜೆಷನ್ ಕೊರಿಯರುಂದಾಂಡ ಎನಡೇನಲ ಮಿಸ್ಟೇಕ್ ಇತ್ತನೆ ಅವೆನ್ ಕರೆಕ್ಟ್ ಮಲ್ಪೊಲಿ ಇರ್ಲ ಪನ್ಪುಜರ್ ಇತ್ತಂಡ ಪನ್ಲೆ ಇಂಕದಲ ಬೇಜಾರಿಜ್ಜಿ ಅಂಡ ಬುಡ್ ಚಂದ ವಿಷಯಡ್ ಕಮೆಂಟ್ ಮಲ್ತಂಡ ಬೇಜಾರ್ ಆಪುಂಡು ಸರಿ ಇತ್ತಿನೆನ್ನ ಅಂಚ ಇಂಚ ಪಂಡ ಒಂಚೂರು ಬೇಜಾರ್ ಆವಿನ ಬೊಕ ಇಂಚಿನ ಇಂಕದಲ ಬೇಜಾರ್ ಆಪುಜಿ ಏನಲ ಯಾನ್ ಮಲ್ತಿನೆಟ್ ಮಿಸ್ಟೇಕ್ ನಿಕುಲ್ಲ ಪೆಚ್ಚಿದ ಇಂಕ್ ಪನೊಲಿ ಕಮೆಂಟೆಡ್ ಪನೊಲಿ ಏನ ಅತ್ತಂಡು ಅಂಚ ಇಂಚ ಮಲ್ಪೊಡಿತ್ತುಂಡು ಪಂದ್ ಯಾನ್ ಅವೆನ್ ಚೂರು ಕರೆಕ್ಷನ್ ಮಲ್ಪುವೆ ಬೊಕದಾಲ ವಿಷಯ ಇಜ್ಜಿ ಆತೆ ವಿಷಯ ಅಂಚನೆ ನೆಕ್ಸ್ಟ್ ಎಡ್ಡೆಡ್ ಬ್ಲಾಗ್ ನಿಕಲ್ನೊಟ್ಟು ಶೇರ್ ಮಲ್ಪರಪ್ಪು ಇಂಕ್ ವ್ಯೂಸ್ ಮಸ್ತ್ ಕಮ್ಮಿ ಬರ್ಪುಂಡು ಅದಾಗ ಬೇಜಾರಾಪುಂಡು ಬೊರ್ಚಿದ ಆಗಿತ್ತೆ ಮಲ್ಪೊಡಿತೆ ಒಂಜಿ ಏರ್ತುಲೆ ವಿಡಿಯೋ ಮಲ್ತುದು ಇತ್ತೆನ ಒಂಜಿ ಮೆಹನತ್ ಏನ ಉಂಡು ಪಂದ್ ಎರ್ ಗೊತ್ತಿಪ್ಪುಂಡು ತುಲೆ ಅಕಲೆಗ್ ಅರ್ಥ ಆದಿಪ್ಪು ಪಂಡ ಮಸ್ತ್ ಕೆಲಸ ಇಪ್ಪುಂಡು ನೆಟ್ಲ ನಿಕುಲು ಎನ್ನ ದಿಪ್ಪರೆ ಕೆಲವೆರ್ ಎನ್ನೆರ್ ಮಾತೆರೆಂದು ಪನ್ಪುಜಾನೆ ಕೆಲವೆರ್ ಎನ್ನೆರ್ ಅವು ವಿಡಿಯೋ ಮಲ್ಪುನ ಎಡಿಟ್ ಮಲ್ಪುನ ಪಾಡ್ನು ಏನ ಎಟ್ಲ ಮಸ್ತ್ ಕೆಲಸ ಇಪ್ಪುಂಡು ಮಸ್ತ್ ಟೈಮ್ ವೇಸ್ಟ್ ಆಪುಂಡು ಅಂಟಲ್ಲ ತೂಕ ದಾಯೆಗ್ ಮಲ್ಪರೆ ಬಲ್ಲಿ ಪನ್ಪಿನ ಒಂಜಿ ಉದ್ದೇಶಡ್ ಯಾನ್ ಕಂಟಿನ್ಯೂಸ್ ಮಲ್ತೊಂದೆ ಉಲ್ಲೆ ವ್ಯೂಸ್ ಬರಂದಿನದ ಮಸ್ತ್ ಬೇಜಾರಾಪುಂಡು ಅಂಚ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕುಲೆಗ್ ಶೇರ್ಲ ಮಲ್ತೊಂದಿಪ್ಪುಲೆ ವಿಡಿಯೋ ಕಂಟಿನ್ಯೂ ತುಲೆ ಏನು ಪೂರ ಮಲ್ತ ಪಂದೆ ನಿಕಲ್ನೊಟ್ಟು ಶೇರ್ ಮಲ್ಪುವೆನ್ ಕಾಂಡೆನೆ ರಡ್ಡ್ ಪೌದ ತರಿ ಪಾಡ್ದೀತೆ ಬುದ್ದುಲ್ರೀಗ್ ಬೊಕ್ಕ ಪಕ್ಕ ಸಣ್ಣ ಆಪುಂಡು ಇತ್ತೆ ಗ್ರೈಂಡರ್ ಪಾಡಿಯೇನ್ ಬಂದ ಪೂರ ರೆಡಿ ಆತುಂಡು ಉಪ್ಪುಲ ಪಾಡ್ದೆ ಅನ್ನೆಕೆ ಉಪ್ಪು ಪಾಡ್ದಿನ ತೋಜಾದ್ ಅಂಚ ಉಪ್ಪು ಪೂರ ಪಾಡ್ದ್ ಗಟ್ಟಿ ಪತ್ತಾರೆಗ್ ರೆಡಿ ಮಲ್ತೊಂದುಲ್ಲ ತೊಂದುರುಡು ನೀರ್ ಪೂರ ದಿಯೆ ಗಟ್ಟಿ ಮಾಮಿ ಪಂಡೇರ್ ಯಾನ್ ಪತ್ತಾವೆ ವಿಡಿಯೋ ಮಲ್ಪುವೆತ ಯಾನ್ ಗಟ್ಟಿ ಪತ್ತಾವೆ ಬಂದು ಚಾರು ಗಟ್ಟಿ ಪತ್ತಾರೆ ಪೂರ ರೆಡಿ ಮಲ್ತೊಂದುಲ್ಲೆರ್ ಯಾನ್ ತೊಂದುರು ದೀದ್ ತೂ ಪೂರ ಮಲ್ತೆತೆ ಯಾರು ಗಟ್ಟಿ ಪತ್ತೊಂದುಲ್ಲೆರ್ ಆರು ಫಸ್ಟ್ ಒಂಜಿ 4 ಪೊಟ್ಟು ಗಟ್ಟಿ ಪತ್ತಾವೆರ್ಗೆ ಪೊಟ್ಟು ಗಟ್ಟಿ ಅಂಚೆ ಸಪ್ ಪೂರ ಪತ್ತಾವೆರ್ ಅಡ್ ಬೊಕ ತಾರೆದ ಗಟ್ಟಿ ಪತ್ತಾವೆರ್ ಮೀಂದ ಕೈಪೂಲ ಅಂಚ ಪುಟ್ಟು ಗಟ್ಟಿ ಪಂಡು ತಾರಾಯಿ ಪಾಡಂದಂಗಟ ಐಕ್ ಪುಟ್ಟು ಗಟ್ಟಿ ಪನ್ಯಾನ್ ಅಂಚ ನಮನ ಪಾತೆರ ಅಂಚ ಇಪ್ಪುಂಡು ಇಂಚಿಡ್ ಅಂಚ ಪನ್ಪೆ ಎಂಕುಲು ಪೂರ ಪುಟ್ಟು ಗಟ್ಟಿ ಬಂದು ಬೊಕ್ಕ ಅವಿಂದಲ ಬೇತೆನ್ ನೋಡ್ಚಿ ಅಂಚ ತಾರಾಯಿ ಪಾಡಂದಿನ ಅಂಚಿನ ಗಟ್ಟಿ ತಾರೆದ ಗಟ್ಟಿ ಒಂದು ಬಬ್ಬರೆಗ್ ದೀವರೆ ತಾರಾಯಿ ಪಾಡ್ದಾರ್ ಮಲ್ಪುನು ಸೊ ರಡ್ಡ್ ಟೈಪುಡು ಮಲ್ತೆರ್ ಗೊತ್ತಾಪುಂಡತೆಂದು ಮತ್ತೆ ತುಂದುರು ದಿಯೆನ್ ಬೇಯ್ಯರೆ ಪೂರ ಗಟ್ಟಿ ಬೇಯ್ಯಾಡ್ ಬೇಗ ಗಟ್ಟಿ ಬೇಯ್ದಾತ್ ತೂ ಪೂರ ಮಲ್ದೇನ್ ಪಕ್ಕ ಬೀಪುಂಡು ಗಟ್ಟಿ ಬೇಯ್ತಾ ಒಂದು ಬನ್ನಾಗ ಇಂಚಿಡ್ ಎನ್ನ ಮಾಮಿ ಒಂಜಿ ತಡ್ಪೇಕಂತದ್ದು ಆ್ಯಕ್ಚುಲಿ ಅಂಬಿ ಪೂರ ಪೂಜೊಂದುಲ್ಲೆರ್
ಪಂಡ ಬಬ್ಬರೆ ದಿವರ ರೆಡಿ ಮಲ್ಪುನಾರು. ಮಾತ್ರ ಒಂತೆ ಬರ್ಸ ಬರೊಂದುಂಡು ಪಿದೆಡ್ ಅದೋಟು ಪನ ಪನ ಬರ್ಸ ಬರೊಂದಿತ್ತನು ಅಂಚ ಅದು ಬೇಗ ಬೇಗ ದೀಕ ಬನ್ನೊಂದಿತ್ತೇರು ಪಂಡ ಪಿದೆ ಕೊಂದಿವರ ಇಪ್ಪುಂಡು ಪಿದೆ ಕೊಂದುಲಕ್ಕೆಲ್ಲ ಚೂರು ಕ್ರಮ ಇಪ್ಪುಂಡು ಫುಲ್ ವಿಡಿಯೋ ಮಲ್ಪರ ಆಯ್ಜಿ ಬೊಕ್ಕ ಬರ್ಸ ಬರ್ಪಿನೆಟ್ ಹೆಸ್ರು ಅದು ಒಂತೆ ಮಲ್ತೆ ಗಿರೆ ಪೂರ ಪಾಡ್ದು ಬೊಕ್ಕ ಒಂಜಿ ಬೆಂಡೆದ ತರಕಾರಿ ಕೈಪುಲ ಮಲ್ದಿತ್ತ ಬೊಕ್ಕ ಮೀನು ಕೈಪು ನುಪ್ಪು ಗಟ್ಟಿ ಈತೆ ದೀಪೇರು ಕೆಲವು ಕಡೆ ಬೇತೆ ತರಾಡು ದೀಪೇರು ಹೆಂಗೆ ಇಲ್ಲಡೊಂಚು ಬೇತೆ ಟೈಪ್ ದೀಪೇರು ಮುಳ್ಳೊಂಜಿ ಬೇತೆ ಇಪ್ಪುಂಡು ಅಂಡ ಮಲ್ಲೆ ಅವು ಅಗಲಗಲ ಕ್ರಮ ಇಪ್ಪುಂಡು ಐಕೆ ಅಂತೆಲ್ಲ ಪಂಡ್ರೆ ಪೋಪುಜಿ ಅಂಚ ನಿಗುಲ್ಲ ಇಂಚನೆ ದೀಪಿನ ಬಂದು ಕಮೆಂಟ್ ಮಲ್ಪಲೆ ಹೆಚ್ಚಿನ ಕೂಲು ಈ ಉಡುಪಿ ಸೈಡ್ ಇದಾಗ ಗೊತ್ತುಂಡು ಬರೆ ದೀಪಿನ ಬಂಡ ದಾದ ಬಂದು ಕೆಲ ಕಡೆ ಬೇತೆ ಪುದಾರ ಪನ್ಪಿನ ಕೇಂದೇನೆ ಬತ್ತಿ ಪೂರ ದೀದು ಬೊಕ ಗೆಂಡ ಎಲ್ಲ ಉಂಡು ಗೆಂಡ ತಿಪ್ಪಿಡು ಪಾಡ್ದು ಪತ್ತೊಂದು ಮೇರೆ ಪಾಡ್ದು ಅವನ್ ಪಿದೆ ಪತ್ತೊಂದು ಪೋಪೇರು ಫುಲ್ಲು ಏನು ವಿಡಿಯೋ ಮಲ್ಪರ ಆಗ್ತದೆ ಅವೆ ಬರ್ಸ ಬರ್ತೇನೆ ಹೆಂಗೆ ಬೊಕ ಬರ್ಸ ಅನ್ನಗ ಅವು ಉಲ ತೂಡು ಬೇತೆ ಇಂಕ್ಲು ಇಲ್ಲಡೆ ಇಂಕ್ಲು ಕಮ್ಮಿ ಜನ ಇತ್ತಿನ ಅದಕ್ಕೆಲ್ಲ ಕೆಲಸ ಕರೆಂಟ್ ಪೋಂಡು ಅದಕ್ಕೆ ಇಂಕ್ ಲೈಟ್ ಚಾಲು ಮಲ್ಪೋಡಂಡು ಮತ್ತೆ ಈತೆ ವಿಡಿಯೋ ಮಲ್ದೆ ಇಷ್ಟ ಅನ್ನೊಂಚು ಲೈಕ್ ಮಲ್ಪಲೆ ಮಾತ್ರ ನೆನಪುಡು. ಬಲಿ ನಮ್ಮ ತರಕಾರಿ ಕೊಯ್ಕೈತೆ ಮೂಲೊಂಜಿ ಬೆಂಡೆ ಉಂಡು ಬೆಂಡೆಗೆ ತುಲೆ ಮುಂದೆ ಮರದು ಪಾಡ್ತೀನಿ ಐದು ಬೊಕ್ಕ ಅಂತೆ ಪುರಿ ಕಮ್ಮಿ ಆಗ್ತೇನೆ ಪುರಿ ಎತ್ತಿತ್ತೀನಿ ಒಂದಿತ್ತೀನಿ ಗೊತ್ತುಂಡೆ ಶೇತ ಬದಲ ಖುಷಿ ಕಟ್ಟೆದಂಚ ಸೈತೆ ಮೂಲೊಂಜಿ ಬೆಂಡೆ ಉಂಡು ಏನು ಕೊಯ್ಪೇನು ಅದಕ್ಕೆ ಮಾತ್ರ ಲಾಯ್ಕ್ ಲುಂಬೂಡು ಹಾಕೊಂಡು ಒಂಜಿ ಬೆಂಡೆ ಒಂದೆಲ್ಲ ಹಾಲತ್ತಿನತ್ತು ಕಣ ಪೂವು ಆಯ್ತಾ ಇದು ಮಾತ್ರ ಬೆಂಡೆ ನೆಡ್ಡೆಡು ಲುಂಬೋಡು ಯಾಕೆ ಮರದು ಪಾಡ್ದಿನ ಒಂಚೂರು ಲುಂಬೋಡು ಯಾನು ಸುರುಟು ಇನ್ನೊಂದಿತ್ತೆ ಈ ಸರ್ತಿ ಹಿಂಗೆ ತರಕಾರಿ ಖಾಲಿ ಗಿಡ ಮಾತ್ರ ಅಂದಾನೆ ಒಂಜಿ ಲಾವಂದು ಬಂದು ಅಂಡ್ ಇತ್ತೆ ಬೆಂಡೆಡು ಮಸ್ತ್ ಮರ್ದು ಪಾಡೆ ಎರಡು ಬೊಕ್ಕ ಬೆಂಡೆಡು ಮಸ್ತ್ ಪೂ ಪೋತುಂಡು ಅಂಚದ ಒಂಜಿ ನಲೈನ್ ಕೈಪುದಂತ ಬೆಂಡೆ ಅವು ಪಂಡ ಐತೆ ಪಿರಾವು ಬೇಲೆ ಮಲ್ತಿನಿಕ್ಕೋಸ್ಕರ ಒಂತೆ ಕೆಲವು ಆವು ಪನ್ಪಿನ ಒಂಜಿ ಉಂದಾಣೆ ನಂಬಿಕೆ ಬರ್ತೇನೆ ಪಂಡ ಬರು ನನ್ನ ತರಕಾರಿ ಆವು ಬಂದು ಪೀರೆಲ್ಲ ಒಂಜೊಂಜಿ ಕಿಂಜ ಉಂಡು ಅಂಚ ಮಲ್ಲಾತಿನ ಒಂಜೆ ಪೀರೆ ಈಕೆ ಅನ್ನು ಒಂಜೆನೆ ಕೊಯ್ಯೆ ಬೊಕ್ಕ ಬೆಂಡೆ ಒಂಜಿ ಕೆಲವಿತ್ತುಂಡು ಬೆಂಡೆ ಒಂತೆ ಉಂದಾತುಂಡು ಪಂಡ ಏನು ಗೊತ್ತು ನಾವು ಕಟ್ಟೆ ಕುಲ್ಲುದು ಆಯ್ತು ಉಲ್ಲ ಎಡ್ಡೆ ಉಂಡು ಬೆಂಡೆ ಹಾಲು ಹತ್ತುಜಿ ಮಾತ್ರ ಏನು ಹಾಲಾವು ಬಂದು ಇನ್ನೊಂದಿತ್ತೆ ಬೊಕ್ಕ ಒಂಜೆಲ್ಲ ಪೀರೆಲ್ಲ ಉಂಡು ಅವೆನ್ನ ಕೊಯ್ಕ ಫಸ್ಟ್ದ ಪೀರೆ ಒಂಜಿ ನನ್ನ ರೆಸಿಪಿ ಮಲ್ಪುಗ ಬಂದು ಈತ ತರಕಾರಿ ತಿಕ್ಕೊಂಡು ಕೆಲವು ಬೆಂಡೆ ಮಾತ್ರ ಒಂದು ತೆಟ್ಟಿಜ್ಜಿ ಈಗ ತೂವರೆಗೆ ಒಂಥರ ರಿಂಗ್ ಟೈಪ್ ಆತನತ್ತೆ ಅಂಡ ತೆಟ್ಟುದಿಜ್ಜವು ಏನು ಮರಣಿಲಿ ಎರಡು ಮುಜ್ಜಿ ಕೊಯ್ತೆ ಎಡ್ಡೆ ಇತ್ತನು ಬೆಂಡೆ ಐತೆ ಒಂದಿನ ಪೊಡಿ ಪುರ ಬಿರ್ಕದ ಒಂದು ಲಾಯ್ಕ್ ಮಾಡಿದ್ರೆ 2-3 ಸರ್ತಿ ಲುಂಬೋಡು ಫಸ್ಟ್ ಬೊಕ್ಕ ತುಕ ವಿಡಿಯೋ ಆನ್ ಮಾಡಿ ಇಲ್ಲಿ ಒಂದೇ ಫಸ್ಟ್ದ ಪೀರೆಯನ್ನು ನೆತ್ತ ಒಂದು ನಾರು ಪೂರ ದೆಪ್ಪೋಡು ಸೈಡ್ ದೆತ್ತದು ಖಾಲಿ ಚೂಲಿ ಒಂದು ಚೂರು ಪೋಡು ಪಂಡ ಕಡಕ್ಕಿ ಪರೆ ಬಲ್ಲಿ ಅಂತ ಸಾಫ್ಟ್ ಆದಿಪ್ಪೋಡು ಅಂಚ ಮತ್ತುಲಿ ಪೂರ ನಾರು ಗೆತ್ತದು ಮೂರ್ದು ದೀತೆ ರೌಂಡ್ ಅದು ಎತ್ತು ಶೋಕು ತೆಳು ಅದು ಮೂರ್ದು ಓಡು ಮೂರ್ದು ರೆಡಿ ಮಲ್ತದ್ದು ದೀತೆ ಬೊಕ ನಿಕ್ಲೆಗ್ ಪೀರೆದ ಬೇತೆನೆಲ್ಲ ರೆಸಿಪಿ ಬೋರ್ಡ್ ಅಂಡ ಶೇರ್ ಮಲ್ಪುಲೆ ಪನ್ಲೆ ಕಮೆಂಟ್ ಮಲ್ಪಲೆ ಅಂತ ಶೇರ್ ಮಲ್ಪೆ ಪೀರೆದ ಚಟ್ನಿ ಮಸ್ತ್ ಶೋಕ್ ಹಾಪುಂಡು ಅವನಿಗುಲು ಇರ್ಲ ಮಲ್ಚರಂಡೆ ಯಾನು ರೆಸಿಪಿ ಶೇರ್ ಮಲ್ಪೆ ನನ್ನ ಪೀರೆ ಹಾಪುಣತೆ ಅದಾಗ ಇತ್ತೆ ಒಂದು ಎಕ್ ರೆಡಿ ಮಲ್ಪುಗ ಯಾನು ದೋಸೆದ ಬಂದಾಗೆ ತೊಂದಿನಿ ಇಡ್ಲಿ ದೋಸೆಗೂ ಕಡೆ ಬಂದಾವು ಯಾನ ಪಂಡತ್ ನಿಗಲ ಚೂರು ಡಿಫ್ರೆಂಟ್ ಮಲ್ಪೆ ಅಂದು ಆ ಬಂದಾಗ ಮುಂಚಿದ ಪುಡಿ ಪಾಡುಂಡು ಒಂದು ಮುಂಚಿದ ಪುಡಿಯನ್ನು ಕಲ್ಲರ್ ಇಚ್ಚಿ ತುಳಿ ಆಣ ಖಾರ ಮಸ್ತ್ ಜೋರುಂಡು ಅಂಚ ಅದು ಚೂರು ಮಂಜೋಲು ಚೂರೆ ಮುಂಚಿದ ಪುಡಿ ಪಾಡಿ ಕಾಯಿ ಮುಂಚಿಲ ಪಾಡುನೊಲಿ ಕಟ್ ಮಲ್ತನಿಕ್ಕೆ ನೀರುಳ್ಳಿ ಪಾಡೋಲಿ ಪೂರ ಪಾಡೋಲಿ ಅಂಡ ಯಾನ ಅಂಚ ಮಲ್ತೊಂದಿಜ್ಜಿ ಬೇತೇನೆ ಒಂಚೂರು ಮಲ್ತೊಂದಿಲ್ಲೆ ಒಂದೇನು ಗೊತ್ತುಂಡಿ ಒಂಜಿ ಸಬ್ಜಿ ಮಸಾಲ ಬಂದು ಪಾಡು ನೆಟ್ಟು ಧನಿಯಾ ಜೀರೆ ಪೂರ ಇಪ್ಪುಂಡು ಅದು ಬೇತೆದೆಲ್ಲ ಪಾಡೊಂದಿಜ್ಜಿ ಅವೇನು ಪಾಡೊಂದಿಲ್ಲ ಬೊಕ ಒಂಚೂರು ಉಪ್ಪು ಪಂಡ ಬಂದೋಗಿ ಪಾಡ್ದಿತ್ತಿ ನಾನು ಉಪ್ಪು ನೆಕ್ ಬೋಡದು ಪೀರೆಗೋಸ್ಕರ ಪೀರೆಗೆ ನಾವು ಉಪ್ಪು ಪಾಡ್ದಿಡ ಪೂರ ನೀರು ಹುಡ್ಕೊಂಡು ಅದಾಗ ಅವು ಎಡ್ಡೆ ಹಾಪುಜಿ ಅದಕ್ಕೋಸ್ಕರ ಹಿಟ್ಟಿಗೆ ಬಂದ ಉಂಡತುಲಿ ಐಕ್ಕೆ ಉಪ್ಪು ಪಾಡೋದು ಮಿಕ್ಸ್ ಮಲ್ತೊಂಡೆ ಪೂರ ಕರೆಕ್ಟ್ ಮಿಕ್ಸ್ ಆತುಂಡು ಇಲ್ಲಿ ದೋಸೆದ ಬಂದ ಉಂಡತಿ ಅವೇ ಬಂದ ಒಂದು ಉರ್ದು ದೋಸೆದ
ನೀವು ಖಾಲಿ ಅರಿ ಕಡಿದ್ಲ ಪೂರ ಮಲ್ಪರೆ ಆಪುಂಡು ಆಂಡ ಯಾನ್ ಉಂದು ಐಡಿಯಾ ಎಂಕ್ ಮಸ್ತ್ ಸುಲಭತೆ ನಂಚ ಅದು ಉಂದು ಮಲ್ತೇನೆ ಇತ್ತೆ ಒಂದು ಪೀರೆನ್ ಒಂಜೊಂಜಿ ಅರ್ಧ ನೆಕ್ ಪಾಡ್ವೆಯನ್ ಇದಕ್ಕೆ ಡಿಪ್ ಮಲ್ತದು ಬೊಕ್ಕ ಮಲ್ಪರೆಗ್ ಖಂಡಿತ ಒಂದು ಪೀರೆನೆ ಗೊತ್ತುಂಡೆ ಮಸ್ತ್ ತಂಡ ಪೀರೆ ನಮ್ಮ ತಿಂಡಡ ಜೀವಗ್ ಮಸ್ತ್ ಎಡ್ಡೆ ಮಸ್ತ್ ತಂಡ ಬಣ್ಣ ಮಸ್ತ್ ತಂಡ ಕೆಲವರಿಗೆ ಪೀರೆ ತಿಂಡ ಶೀತಲ ಆಪುಂಡ ಆತ ತಂಡ ಪೀರೆ ತೆಕ್ಕರೆದ ಲೆಕ್ಕನೆ ಪೂರ ಪಾಡೊಂದು ಮಿಕ್ಸ್ ಮಲ್ತೊಂದುಲ್ಲೆನ್ ಏನೊಂಜಿ ಪೀರೆದ ಸೈಜ್ ತೋಜಾಯ್ತು ಅಟ್ ಏತ್ ಆತುಂಟುಲಿ ಏತ್ ಪೂರ ಮಲ್ತೆಯನ್ ಸ್ಲೈಸ್ ಮಲ್ದೆನೆತ್ತ ಅಂಚದ ಮಸ್ತ್ ಆಪುಂಡು ನೀಕು ಲೇಪರ್ ಮಲ್ಪಡು ಒಂಜಿ ಪೀರೆದ ಮಲ್ತಡ ಸುಮಾರು ಆಪುಂಡು ಇತ್ತೆ ಒಂದು ತವ ದೀತೆ ತುಲೆ ತವ ಬೆಚ್ಚಾತ ನೈಕ್ ಒಂಚೂರು ಎಣ್ಣೆ ಪೂಜಿದೆ ಎಣ್ಣೆದ ಅಗತ್ಯ ಪೂಜಿ ನಾನ್ ಸ್ಟಿಕ್ ಅಂಡಲ ಒಂಚೂರು ರುಚಿ ಬಾರಡ್ ಬಂದು ಎಣ್ಣೆ ಪೂಜಿದೀನಿ ಒಂದೇನು ಒಂಜೊಂಜೊಂಜೊಂಜೊಂಜ ಅದು ದೀವೋಡು ಆಪುಂಡು ಅದೇ ದೀಪ ಅಂತುಲೆ ಇತ್ತೆ ಮಾತ್ರ ಉಂಡತೆ ಒಂದು ಕಾಯನ ಮುಟ್ಟಲ್ಲ ಗ್ಯಾಸ್ ಫಾಸ್ಟ್ ದಿ ಓಡ್ಚವೆ ಸ್ಲೋ ಗ್ಯಾಸ್ ಇಡ್ಬೇಕು ದೇಪಂಡ ಗ್ಯಾಸ್ ನಮ್ಮ ಫಾಸ್ಟ್ ದಿ ಅಂದಾಂಡ ಹೈ ಫ್ಲೇಮ್ ದಿ ಅಂದಾಂಡ ಅವೇನಪ್ಪುಂಡು ಈಗ ಒಂಜಿ ಸೈಡ್ ಕರೆಂಟ್ ಉಂಡು ಬಕ್ಕ ಐತ ಟೇಸ್ಟ್ ಎಡ್ಡೆ ಆಪುಜಿ ಒಂದು ರೌಂಡ್ ಶೇಪ್ ದೋಸೆದ ಲೆಕ್ಕ ಬರೋಡತ್ತೆ ಅದಕ್ಕೋಸ್ಕರ ನಮ್ಮ ಇತ್ತಿತ್ತಿನ ಸೈಡ್ ಎಲ್ಲ ಪಾಡೋಡು ಒಂದು ಪೀರೆದ ಒಂದುಲ ದೀವೊಲಿ ಸ್ಲೈಸ್ಲ ದೀವೊಲಿ ಅಲ್ಲಿ ಏನೊಂಜಿ ರೌಂಡ್ ಶೇಪ್ ಬರೋಡು ಬಂದು ಇಂಚ ಮಲ್ತೆ ಪೂರ ಹಿಟ್ಟು ಪಾಡೆ ಬಕ್ಕ ಒಂಚೂರು ತಾರದ ಎಣ್ಣೆ ಪಾಡ್ನಿ ನಾನು ನಿಕ್ಕಲ ನೆಯ್ಯಿ ಇತ್ತನ ನೆಯ್ಲ ಪಾಡೋನು ಅಲ್ಲಿ ಬೇತೆ ಎಣ್ಣೆ ಇತ್ತಂಡ ಬೇತೆ ಎಣ್ಣೆ ಎಲ್ಲ ಪಾಡೋಲಿ ತುಲೆ ಇಂಚ ಬಲ್ಪುಂಡು ಅಂಚಿಂಚಿ ದೇ ಪಂಡ ನಮ್ಮ ಒಂಜೆ ಒಂದೆ ದಿಂಡ ಅಡೆಗೆ ಕರೆಂಟರೆ ಬರಲಿ ಅತ್ತೆ ಐಕೋಸ್ಕರ ಏನು ಚೂರು ತವನ್ ಪಂದ ಒಂದುಲ್ಲೆ ಬಕ್ಕ ಎಣ್ಣೆದ ಪಸಲ ಉಂಡು ಅವಳ ತಾಗಡು ಪಂದು ಸ್ಲೋ ಗ್ಯಾಸ್ ದಿಂಡ ಬಕ್ಕ ಪೀರೆ ಎಲ್ಲ ಬೇಯ್ಪುಂಡು ಒಂಚೂರು ಪೀರೆ ಬಾಡೋಡತ್ತೆ ಮಸ್ತ್ ಬೇಯ್ದು ಪೋರೆ ಬಲ್ಲಿ ಬಾಡುಂಡು ಅಡೆಗೆ ಅವು ಅದಾಗ ಒಂದು ಆಪುಂಡು ಬೆಚ್ಚೋಗೆ ಪೀರೆ ಪೂರ ಪಕ್ಕ ಬೇಯ್ಪುಂಡು ತಲೆ ತುಲೆ ಅಂಚದ ಮಸ್ತ್ ಕರೆಂಟ್ ಪೋತುಜಿ ದಾಲ ಎಡ್ಡೆ ಆತುಂಡು ಮತ್ತೆ ರಡ್ಡ್ ಸೈಡ್ಲ ಕಾಯೊಂದು ಬೈದುಂಡು ಸ್ಲೋ ಗ್ಯಾಸ್ ದಿಂಡ ರಡ್ ಸೈಡ್ಲ ಎಡ್ಡೆ ಕರೆಕ್ಟ್ ಅದು ಕಾಯಿ ಉಂಡತೆ ಐಕೋಸ್ಕರ ಪನ್ನಿಯನ್ ಮತ್ತೆ ರಡ್ ಸೈಡ್ ಕಾಯಿ ಬೊಕ್ಕ ಒಂದೇನು ಗೆಪ್ಪು ಒಂಜಿ ಪ್ಲೇಟ್ಗ್ ತೋಜಾವೆ ಅನ್ನಿಕಲು ಎಂಚ ಆತುಂಡು ಪಂದಿಲ ತುಲೆ ಅಂಚನೆ ಕುಡೊಂಜಿ ಮಲ್ತೊಂದುಲ್ಲೆನ್ ಒಂಜಿ ಆಂಡ್ ಇತ್ತೆ ಒಂಜಿ ಪೀರೆಗೆ ತೊಂದೆತೆ ಆ ಒಂಜಿ ಪೀರೆಡ್ ರಡ್ಡ್ ಆತು ನಿಂಚ ಪಂಡ ಒಂದೇನು ಬೊಕ್ಕೊಂಜಿ ದಾದ ಪಂಡ ಒಂದು ಬೆಚ್ಚ ತಿನ್ನೋಡು ಮಸ್ತ್ ಚಪ್ಪೆ ಬೊಕ್ಕ ತಿಂಡ ಟೇಸ್ಟ್ ಆಪುಜಿ ಆತ ಎಡ್ಡೆ ಟೇಸ್ಟ್ ಆಪುಜಿ ಒಂದೇನು ಬೆಚ್ಚ ಇದ್ದಾಗ ತಿನ್ಪತುಲೆ ನಮ್ಮ ಅದಾಗನೇ ಒಂದು ಮಸ್ತ್ ಶೋಗ ಆಪಿನಿ ಚಪ್ಪೆ ಬೊಕ್ಕ ಒಂಚೂರು ನಸೆ ಆಪುಂಡು ಬೆಚ್ಚ ಪಂಡ ಕ್ರಿಸ್ಪಿ ಆದ್ಲೇಪುಂಡು ಬೊಕ್ಕ ಶೋಕ ಆಪುಂಡು ರುಚಿಲ ಅಂಚ ಮಸ್ತ್ ಲಾಯ್ಕ್ ಆಪುಂಡು ನೆನ್ನ ಪ್ಲೇಟಿಗೆ ಎತ್ತೆ ತುಲೆ ಅನ್ನ ಪೀರೆದ ದೋಸೆ ಹೀರೆಕಾಯಿ ದೋಸೆ ಎಂಚ ಆತನ್ ತುಲೆ ಏತ್ ಶೋಕ ಆತನ್ ಬಂದು ಮಸ್ತ್ ರುಚಿ ಪಂಡ ರುಚಿ ಕಂಡಪಟ್ಟಿ ಪುಣ್ಯ ಬಾಯ್ ಪನ್ಪಿನತ್ ನಿಗುಲ್ಲ ಮಲ್ತು ಟ್ರೈ ಮಲ್ತುಲೆ ಅದ ಗೊತ್ತಾಪು ನಿಗಲೆ ಯಾನ್ ಪಂಡೆಡ ಈ ತಂಡಲ ಯಾನ್ ಮಲ್ದಿನ ಅದು ಎನ್ನನೆ ಯಾನ್ ಪುಗರ್ ಒಂದು ರೆಡ್ ಆಪುಜಿ ಅದಕ್ಕೋಸ್ಕರ ನಿಗುಲ್ಲ ಟ್ರೈ ಮಲ್ಪಲೆ ಒಂದು ಇಷ್ಟ ಒಂಜಿ ಲೈಕ್ ಮಲ್ಪಲೆ ಓಕೆ ಬಾಯ್.